ಕುದ್ರೋಳಿಗೆ ಎತ್ತ್ಯಾ ಒಬ್ಬ ಬಸ್ತ ಎಂಗ್ಲೆ ನಿಡಿ ನಡಪ ಹಬ್ಬ ಕುದ್ರೋಳಿಗೆ ಹೋದ ಬತ್ತ ಅರ್ಧ ಕುದ್ರೋಳಿ ಸಂತೆ ನಮ್ಮಡನೆ ಉಂಡದ ಮೂಲರಿ ಮಾರನೆ ಮೀಸದ ಇಲ್ಲಲ್ಲಿ ಹಾಯ್ ಫ್ರೆಂಡ್ಸ್ ಗುಡ್ ಮಾರ್ನಿಂಗ್ ಇನ್ನು ಕಾಂಡೆ ಅಪ್ಪದಡ್ಡೆ ಮಂತೊಂದುಲ್ಲೆ ಚೆಕ್ಕರ್ಪೆದ ಅಪ್ಪದಡ್ಡೆ ಸೂಪರ್ ಆಗಿ ನನಗೆ ಇಷ್ಟ ಮಸ್ತ್ ಇಷ್ಟ ಚೆಕ್ ಆಗ್ತದೆ ಅಡ್ಡೆ ಶೋ ಕುಬ್ಬದು ಬೈದಂತ ಒಂಚೂರು ಕಾಯರ್ ಬಿಡೋದು ಮಗತ್ ಬರ್ನ ಟೇಸ್ಟ್ ಚಕ್ಕರ್ ಪೇದ ಮಾತ್ರ ಭಯಂಕರ ಪರಿಮಳ ಅದು ಸೂಪರ್ ಆಪುಂಡು ಅದೇ ಪುನಃ ಪುರ ಇತ್ತನ ಶೋಕ ಕಾಯ್ದಿಸಿ ಕಾಯಿನ್ ಪುಣೆ ನಾನು ಬೆಪ್ಪುನೆ ಬೊಕ್ಕ ಜಾಸ್ತಿ ಇದನ್ನ ಕರೆಂಚು ಮಾಡಿ ಇದನ್ನ ಕರೆಕ್ಟ್ ಒರ್ತಿ ಅನ್ನ ಲಕ್ಕೊಂದು ಲಾಲು ಲಕ್ಕು ನಿಜವ ಲಕ್ಕು ಜೇರೆ ಮಗ ಅಣ್ಣ ಅನ್ನೆ ಲಕ್ಕು ಜೇರ ಟಪ್ಪ ಕೊರ್ಲೆ ಅನ್ನ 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 ಲಕ್ಕು ಜೇರ ಅದೇ ಮಗಳು ಅಲ್ಲಿ ಚುಲ್ಲ ಮಂತಲೆ ಅಪ್ಪದಡ್ಡಿ ಪುರಾಣ ಹಾಯ್ ಫ್ರೆಂಡ್ಸ್ ಗುಡ್ ಮಾರ್ನಿಂಗ್ ತುಲೆ ಇಂಕ್ಲ ಪಿತರ್ದ ಇತ್ತೆ ಫಸ್ಟ್ ಮಂಗಲ್ ದೇವಿಗೆ ಹೋಗ್ನಿ ಅಲ್ಲಿ ಪರ್ದು ಬಕ್ಕ ಕುದ್ರೋಳಿಗೆ ಹಿಂಗೆಲ್ಲ ನಾವೊಂದು ಶುರುವಾತೀನಿ ಮಾರನೇ ವಿಧ ಅಟ್ಟ ಒಂಚೀನಿ ಪೆಂಡೊಂಜಿ ಮಾಸ್ಕ್ ಲೆಜ್ಜಿ ಮಾಸ್ಕ್ ಹೋಲ್ ದಕ್ಕದೇನೆ ಗೊತ್ತುಜ್ಜಿ ಅಲ್ಲಿ ಪರ್ದು ಮಿಂದೆ ತಂದದೆ ಲಿಶಾ ಅಂದ್ರೆ ಲಿಶಾ ಹಾಯ್ ಫ್ರೆಂಡ್ಸ್ ಮಲ್ಲೆ ಭಾರಿ ಖುಷಿ ಲಿಶಾಗಿನಿ ಯಾವ ನಾನೇನು ಅಂಚಿ ಹೈವೇ ಹೋದ ಅಲ್ಪ ಬಕ್ಕ ವ್ಲಾಗ್ ಮನ್ಪು ಆಂಡ ಅಂಚ ಇತ್ತೆ ಫೋನಲ್ಲ ತುಲೆ ಮೆಂತಲೆ ಜಿಗ್ಗಾತಿ ಮೇನಂಚಿ ಪ್ಯಾಂಟ್ಲ ಚಂದಿತ್ತು ಎಂಚನ ಪಾಡೊಂಡೆ ಬಕ್ಕ ಅಲ್ಪ ದೋಣಿದ ಮಿತ್ತು ಪೂರ ಉಲ್ಗದು ಅಂಚ ಹೈವೇಗೆ ಹೋದ ಅಲ್ಪ ರಿಕ್ಷಾ ಪೋಪುನಿ ವಾವ್ ವಾನ್ ಇಷ್ಟು ತುಜುನತ ಗ್ರೀನ್ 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 ಫುಲ್ ಆಫ್ ಗ್ರೀನ್ ఆయన పూలే నమ్మని బుడ్దు పోందులే ఇంక్లింగ్ రోడ్ క్రాస్ అని మనం అనుకోగా ఎంచ ఉండదులే సూపర్ బానా ಎಂದಿತ್ತೆ ಎಂತ ಜೋರಿ ಬಾದಿ ಎಂಕ್ಲೇನ ಊಳಿ ಹೊರಕುನು ಈ ಬಲ್ಲ ಬಸ್ ಬರಡು ಬಾ ನಡತೊಂದು ಪೋಂದುಲ್ಲ ಫುಲ್ ಟ್ರಾಫಿಕ್ ಅಂದಿಯ ಉಲೈ ಪ್ಯಾರ ಅವತ್ತ വീഡിയോ ക്ലിയർ ദിക്കിച്ചത് പിലിക്കളാണ് പറയുന്നത് വീഡിയോ യൂട്യൂബ് ದೊಂಬುಡು ತೋಜ್ಜಾವ ರಪ್ಪು ಕುದ್ರೋಳಿಗೆ ಎತ್ತ್ಯಾ ಒಬ್ಬ ಬಸ್ತ ಎಂಗ್ಲೆ ನಿಡಿ ನಡಪ್ಪದು ಹುಡಿಯ ಅವ ನೇನು ವೀಡಿಯೋ ಅನ್ಬಾರ್ದು रात्र शोक लाइटिंग शोक तो जोता अल्पदे लंबा लंबा है
ఏమంటుందండి అంబా అయ్యా చామి తెలుసు చామి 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 ऋषिपुर तो जाऊन चामी चामी ఇంకా ఇంత ఆసెప్ మోడల్ అని ఇట్లా షూక్ ద సీన్ లిషు కబ్బు చూసును తెత్తే కబ్బు చూసును బాటిల్ బాట్ కొట్టాను పరోంజిలా సీన్ ತುಲೆಂಚೊಂದು ಪನ್ ಸೂಪರ್ ವರ್ಪಾಲಿ ಗೆಲಿಶ ಇಂತು ನಲ್ಲಂತು ಚಾಲು ಲಿಶು ನಡಪ್ಪನಿ ఓడి ಎಲ್ಲ బిల్డింగ్ ఉంది నుంచి మేడం నువ్వులే మేడం హాయ్ అన్న బలా బలా అబ్బా కుదురలిగా ಹೋದ ಅರ್ಧ ಕುದುರೆ ಸಂತೆ ನಮ್ಮಡನೆ ಉಂಡದ ಮೂಲರಿ ಮಾರನೆ ಮೀಸದ ಇಲ್ಲೊಲ್ಲಿ ಅಂಚ ಪೋಲ್ ಬತ್ತ ರಶ್ ಪಂಡ ರಶ್ಶಿನಿ ಯಾವ ಮಸ್ತ್ ರಶ್ ಎಂಚಂದ ಪೋದು ಬತ್ತ ಕೊಂಜಿ ಗೊಂಜಿ ತುಯಿನ ಪೂರ ಬೋರ್ಡು ಅಲ್ಪ ಎಂಚಂದ ಪೋಲ್ ಬತ್ತ ಹಾಯ್ ಫ್ರೆಂಡ್ಸ್ ಎಂಕ್ಲಿತ್ತೆ ಕೂಡ ಬೈಯಾಗ ದೇವಸ್ಥಾನ ಪೋಂದಿಲ್ಲ ಒಂದು ಬಾಯಿನಿಲ್ಲ ದುರ್ಗಾ ಪೂಜೆ ಉಂಡು ಅಂಚ ಇದು ಲಿಶಾಂತುಲೆ ಕುದ್ರೋರ್ಗುಲೆ ಪೋತದೆ ಸಾಕಾದ ಪೋತನು ನಮ್ಮ ದೇವಸ್ಥಾನ ಪೋಡೈತ ಅಂಚ ಪೋಂದಿಲ್ಲ ಲಿಶ ಭಾರಿ ಖುಷಿಟ್ಟು ಪೋಂದಿಲ್ಲ ನೀ ಬಲ್ಬ್ ಪೂರ ಪೊತ್ತೊಂದು ಅಂಚ ದುರ್ಗಾ ನಮಸ್ಕಾರ ಪೂಜೆ ಅಂಡ್ ಎಂಕ್ಲ ಬಂಗಾರಿ ಅಲ್ಪ ಬೂರ್ದು ಚೂರು ತಾಗದನು ಪುರ ಅಂಚ ಅಲ್ಲಿ ಜೆತ್ತಲಿತ್ತೆ ನೀ ಪಗಿಲಿಟ್ಟು ಜೈಜಲ್ಲದ ಅಂಚ ರೂಮು ಪೋಪೆ ಬಂದು ಸೊ ತುಯ್ಯದ ಫ್ರೆಂಡ್ಸ್ ಏನಿತ್ತೊಂದು ಎಂಕ್ಲ ವೀಡಿಯೋನು ಕುದ್ರೋಳಿ ಅಂಚನೆ ಮಂಗಲದೇವಿ ದೇವಸ್ಥಾನ ಅಂಚನೆ ನಮ್ಮ ದೇವಸ್ಥಾನದ ಆಯ್ನಂಚಿನ ದುರ್ಗಾ ನಮಸ್ಕಾರ ಪೂಜೆದ ಒಂಜಿ ಮಹಾಮಂಗಳಾರತಿದ ಒಂಜಿ ವೀಡಿಯೋನ ಪಾಡ್ದೆ ಸೊ ಇನ್ನಿತ ವೀಡಿಯೋ ಇಷ್ಟ ಅಂಡ ಪ್ಲೀಸ್ ಲೈಕ್ ಮನ್ಪ್ಲೆ ಅಂಚನೆ ಫಸ್ಟ್ ಟೈಮ್ ಎನ್ನ ವೀಡಿಯೋ ತೊಗೊಂದುಲ್ಲರ್ನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಫ್ರೆಂಡ್ಸ್ ನಿಂಗಳ ಫ್ರೆಂಡ್ಸ್ ಫ್ಯಾಮಿಲಿ ಪೂರೈನೊಟ್ಟಿಗೆಲ್ಲ ವೀಡಿಯೋನ ಶೇರ್ ಮನ್ಪ್ಲೆ ಬಾಯ್ ಬಾಯ್ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಎಲ್ಲೊಂಜಿ ಹೊಸ ವೀಡಿಯೋ ತಿಕ್ಕಗ